Hello, ಮಾತೆರೆಗ್ಲಾ ಸೊಲ್ಮೆಲು. In today's story, learn by story, learn Tulu by story. I am taking one Panchatantra story. Okay, the cow and cobra, you might be knowing. Okay, first I will tell story in Tulu. After that I will go through the English version and meanings. Okay, story is like that. ಒಂಜಿ ಒಂಜಾರೊಂಜಿ ಊರುಡು ರಡ್ಡ್ ಕಕ್ಕೆಲು, ಕಂಡನೆ ಬೊಡೆದಿ ಕಕ್ಕೆಲು ಬೊಕ ಒಂಜಿ ಉಚ್ಚು ಕಾಳಿಂಗ ಸರ್ಪೆ ಈ ಗೋಳಿದ ಮರಟ್ ಬದುಕೊಂದು ಇತ್ತಗೆ. ಐಟ್ ಆ ಕಾಳಿಂಗ ಸರ್ಪೆ ಬಜೀ ದಗಲ್ ಬಾಜಿದ ಉಚ್ಚುಗೆ. ಅವು ಈ ಕಕ್ಕೆಲೆನ ಕೆತ್ತಿನ್, ಈ ಕಕ್ಕೆಲು ಈ ತಿನಸ್ ತಿನರ ಪಿದಯಿ ಪೋನಗ ಈ ಉಚ್ಚು ಆ ಕೆತ್ತಿಲೆನ್ ಪೂರ ತಿನ್ಪುನಗೆ. ಅಂಚ ಈ ಕಕ್ಕೆಲು ದಾನೆ ಮಂತ ನೆಕ್ಕ್ ಎಂಚಿನಲ ಒಂಜಿ ಉಪಾಯ ನಾಡೊಡತ್ತ ಪಂಡ್‌ದ್ ಅವು ಈ ಕುದಿಕ್ಕಡ ಜಾನ ನರಿ ಕುದಿಕ್ಕಡ ಎಂಚಿನ ಮನ್ಪೊಲಿ ಇಂದ್ ಕೇಂಡಗೆ. ಐಕ್ ಕುದಿಕ್ಕೆ ಪನ್ಪುನಗೆ, ನಿಕುಲು ಪೋದು ಈ ರಾಣಿನ ಬಂಗಾರನ್ ಪೂರ ಕಂಡುದು ಬತ್ತುದು ಈ ಉಚ್ಚು ಇತ್ತಿನಲ್ಪ ಪಾಡ್ಲೆ, ಆತನಗ ಉಚ್ಚು ಇತ್ತಿನಲ್ಪ ಪಾಡ್ಲೆ ಪಂಡುದು. ಅಂಚನೆ ಈ ಕಕ್ಕೆಲುಗು ಪೋದು ಈ ರಾಜ ರಾಣಿನ ಬಂಗಾರ ನೆಕ್ಲೇಸ್ ನು ತುಚೊಂದು ಬರ್ಪ. ಏರೆಗ್? ಈ ರಾಜ ಭಟರೆಗ್, ಸೈನಿಕೆರೆಗ್ ಗೊತ್ತಾಪುಲೆಕ ತುಚೊಂದು ಬತ್ತುದು ಈ ಉಚ್ಚು ಉಂಡತ್ತ, ಆ ಐತ ಕುಡೆತ್ತೊಲೈ, ಆ ಮರತ ಕುಡೆತ್ತೊಲೈ ಪಾಡ್ಬ. ಐನ್ ಈ ಸೈನಿಕೆರ್ ತೂಪೆರ್. ಸೈನಿಕೆರ್ ತೂನಗ ದಾನೆ ಆಪುಂಡು, ಐತೊಲೈ ಉಚ್ಚು ಇಪ್ಪುಂಡತ್ತ, ಉಚ್ಚುನು ಈ ಸೈನಿಕೆರ್ ಕೆರ್ಪೆರ್. ಅಂಚ ಉಚ್ಚು ಸೈಪುಂಡು. ನನದ ಬೊಕ್ಕ ಕಕ್ಕೆಲೆನ ಕೆತ್ತಿಲು ಸೇಫ್ ಆದ್ ಇಪ್ಪುವ. ಅಂಚ ಐತ ಮೋರಲ್ ಓಫ್ ದ ಏತ್ ಪವರ್ಫುಲ್ ಶತ್ರುಲ್ನ ಗೆಲ್ಪೊಲಿ, ಗೆಂದೊಲಿ ಪಂಡದು. ಓಕೆ, ಉಂದು this is on Tulu. Okay, I will go through the each words that is coming on the story with the meaning. Two crows, crow, crow ಅಂದರೆ ಕಕ್ಕೆ, ಟೂ ಎರಡು, ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಕಂಡನಿ ಬೊಕ್ಕ ಬೊಡೆದಿ, ಕೋಬ್ರಾ ನಾಗರ ಹಾವು, ಕೋಬ್ರಾ ಪಂಡ ಉಚ್ಚು, ಕಾಳಿಂಗ ಸರ್ಪ, ಬನ್ಯಾನ್ ಟ್ರೀ ಗೋಳಿದ ಮರ, ಫಾರೆಸ್ಟ್ ಕಾಡ್, ನಿಯರ್ ಹತ್ತಿರ, ಕಿಂಗ್ಡಮ್ ರಾಜ್ಯ, ವಿಕೆಡ್ ಹಾಳು ದಗಲ್ಬಾಜಿ, ಏಟ್ ತಿಂದಿತು, ಎಗ್ ಕೆತ್ತಿ, ನೆಸ್ಟ್ ಗೂಡು, ಸರ್ಚ್ ನಾಡ್, ಫುಡ್ ತಿನಸ್, ವೈಸ್ ಬುದ್ಧಿವಂತೆ, ಜಾಕಲ್ ಕುದಿಕ್ಕೆ, ಅಡ್ವೈಸ್ ಬುದ್ಧಿ ಮಾತು, ಬುದ್ಧಿ ಪಾತೆರ, ಬುದ್ಧಿ ಪಾತೆರ. ರಾಯಲ್ ಪ್ಲೇಸ್ ರಾಜನ ಆಸ್ಥಾನ. ಸ್ಟೋಲ್ ಕಂಡುನ, ಕದಿಯುದು, ಕಂಡುನ. ಪ್ರೀಶಿಯಸ್, ಪ್ರೀಶಿಯಸ್ ದುಬಾರಿ, ಬೆಲೆಬಾಳುನ. ನೆಕ್ಲೆಸ್, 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 ನೆಕ್ಲೆಸ್ ಕಂಟೆಲ್ದ ಚೈನ್, ಕಂಟೆಲ್ದ ಸರ. ಕ್ವೀನ್ ರಾಣಿ, ರಾಣಿ. ಗಾರ್ಡ್ಸ್ ಸೇವಕೆರ್, ಕಾಪುನಗ್ಲ್, ಸೇವಕೆರ್. ಫ್ಲೂ ಹಾರು, ಪಾರು, ರಾಪುನ, ರಾಪುನ. ಫ್ಲೂ ಪಂಡ ಹಾರು, ರಾಪುನ. ಫಾಲೋ it, follow it ಬೆರಿಯೆ ಪೋಪುನ. ಫಾಲೋ it ಹಿಂದ್ಗಡೆಯಿಂದಲೇ ಹೋಗೋದು. ಫಾಲೋ it. Reaching ತಲುಪುನ. ಡ್ರಾಪ್ಡ್, ಡ್ರಾಪ್ ತಿರ್ತ್ ಪಾಡುನ. ನೆಕ್ಲೆಸ್ ಕಂಟೆಲ್ದ ಸರ. ಟ್ರೀ ಮರ. ಹಾಲೋ ಕೋವ್ ಮರದ ಪೊಟರೆ, ಮರತ ಸೆರೆ. ಸ್ನೇಕ್ ಉಚ್ಚು, ಸ್ನೇಕ್ ಉಚ್ಚು. ಕೋಬ್ರಾ ಪಂಡ ಕಾಳಿಂಗ ಸರ್ಪ. Thanks, thanks ಸೊಲ್ಮೆಲು. ಹ್ಯಾಪಿಲಿ ಖುಷಿಯಾದ್, ಖುಷಿ ಖುಷಿಯಾದ್. ಮೋರಲ್ ನೀತಿ. ಪವರ್ಫುಲ್ ಎನಿಮಿ ಬಲವಾಯಿನ ಶತ್ರು, ವೈರಿ, ಶತ್ರು, ಶತ್ರು ಅಥವಾ ಪಗೆನಾಯೆ. ಡಿಫೀಟ್ ಸೋಲ್ಪುನ. ಇಂಟೆಲಿಜೆಂಟ್ ಬುದ್ಧಿವಂತಿಕೆಡ್, ಚಾತುರ್ಪುಡು, ಬುದ್ಧಿವಂತಿಕೆಡ್. Okay, okay, now we go through one by one line. Two crows, husband and wife, and a cobra lived on a banyan tree in a forest near small kingdom. Two crows ರಡ್ಡ್ ಕಕ್ಕೆಲು, ಹಸ್ಬೆಂಡ್ ಅಂಡ್ ವೈಫ್ ಕಂಡನಿ ಬೊಕ್ಕ ಬೊಡೆದಿ, ಅಂಡ್ ಬೊಕ್ಕ, ಎ ಕೋಬ್ರಾ ಒಂಜಿ ಕಾಳಿಂಗ ಸರ್ಪೆ, ಲಿವ್ಡ್ ಆನ್ ಬನ್ಯನ್ ಟ್ರೀ ಗೋಲಿದ ಮರಟ್ ಬದುಕೊಂದಿತ್ತ್ಂಡ್, ನಿಯರ್ ಸ್ಮಾಲ್ ಕಿಂಗ್ಡಮ್ ಒಂಜಿ ಎಲ್ಯ ರಾಜ್ಯೊಡು. ಓಕೆ, ಒಂಜಿ ಎಲ್ಯ ರಾಜ್ಯೊಡು ರಡ್ಡ್ ಕಕ್ಕೆಲು, ಕಂಡನಿ ಬೊಡೆದಿ ಕಕ್ಕೆಲು ಬೊಕ್ಕ ಒಂಜಿ ಕಾಳಿಂಗ ಸರ್ಪೆ ಗೋಲಿದ ಮರಟ್ ಬದುಕೊಂದಿತ್ತ್ಂಡ್. Okay, the cobra was wicked ಈ ಕೋಬ್ರಾ ಬಜೀ ದಗಲ್ಬಾಜಿದ ಪ್ರಾಣಿ. ವಿಕೆಡ್ ದಗಲ್ಬಾಜಿ and ate the cow's egg when crows left the nest in search of food. ಕಕ್ಕೆಲೆನ ಕೆತ್ತಿನ್ ಮಾತ ತಿನ್ಪುಂಡು. ಏಪ ಕಕ್ಕೆಲು ಗೂಡು ಬುಡ್ದು, ನೆಸ್ಟ್ ಗೂಡು ಬುಡ್ದು ತಿನಸ್ಗ್ ತಿನಸ್ ನಾಡೊಂದು ಪೋನಗ. ಸೊ ಇಂಚಿನ ಅರ್ಥ ಆಂಡ್. ಕಕ್ಕೆಲು ಗೂಡು ಬುಡ್ದು ತಿನಸ್ ನಾಡೊಂದು ಪೋನಗ ಕೆಟ್ಟವಾಯಿನ ಈ ದಗಲ್ಬಾಜಿ ನಾಗರ ಉಚ್ಚು ಕಾಳಿಂಗ, ಕಾಳಿಂಗ ಸರ್ಪ, ಕೋಬ್ರಾ, ಕಾಳಿಂಗ ಸರ್ಪೆ ಐತ ಕೆತ್ತಿಲಿನ ಪೂರ ತಿನ್ಪುಂಡು. ಕೆತ್ತಿ ಪಂದ್ ಎಗ್. The crow went to a wise jackal and asked for advice. ಕಕ್ಕೆ ದಾನೆ ಮನ್ಪುಂಡು? ಕುದಿಕ್ಕನಡೆ ಪೋಪುಂಡು. ದ ಕಕ್ಕೆ ಬುದ್ಧಿವಂತ ಬುದ್ಧಿವಂತೆ ಕುದಿಕ್ಕನಡೆ ಪೋದು ಬುದ್ಧಿ ಪಾತೆರ ಕೇಂಡುಂಡು, ಉಪಾಯ ಕೇಂಡುಂಡು. As per the advice of the jackal, ಕುದಿಕ್ಕೆ ಪಣ್ಣ ಲೆಕ್ಕ, ಕುದಿಕ್ಕೆ ಪಣ್ಣ ಬುದ್ಧಿ ಪಾತೆರದ ಲೆಕ್ಕ, one of the crow went to the royal place and stole a very precious necklace belonging to queen. ಒಂಜಿ ಕಕ್ಕೆ ಒಂಜಿ ಕಕ್ಕೆ ರಾಜನ ಆಸ್ಥಾನಗ್ ಪೋದು ರಾಣಿನ ಕಂಟೆಲ್ದ ಸರ, ಬೆಲೆ ಬಾಳುನ ಕಂಟೆಲ್ದ ಸರನ್ ಕಂಡೊಂದು ಬರ್ಪುಂಡು. ಸೇವಕರೆಗ್ ತೋಜುಲೆಕ್ಕ, ಸೇವಕರೆಗ್ ತೋಜುಲೆಕ್ಕ ಕಂಡೊಂದು ಬರ್ಪುಂಡು. The cow flew slowly to its nest so that the guard can follow it. ಕಕ್ಕೆ ಎಂಚ ಬರ್ಪುಂಡು? ಕಕ್ಕೆ ನಿಧಾನವಾದ್ ರಾವೊಂದು ಐತ ಗೂಡುದ ಕೈತಡೆ ಸೇವಕೆರೆಗ್ ತೋಜುಲೆಕ ಮೆಲ್ಲ ರಾವೊಂದು ಬರ್ಪುಂಡು ಪಂಡ ಅಕುಲು ಫಾಲೋ ಮನ್ಪಡ್ ಪಂಡದ್ ಅಕ್ಲ್ ಐತ ಬೆರಿಯೆ ಬರಡ್ ಪಂಡದ್. On reaching the banyan tree, the cow dropped the necklace in the tree's hollow core where the snake lived. ಕಕ್ಕೆ ದಾನೆ ಮನ್ಪುಂಡು? ಕಕ್ಕೆ ಗೋಲಿದ ಮರಕ್ ರೀಚ್ ಆನಗ ಐತ ಬಾಡಿತ್ತಿನ ನೆಕ್ಲೇಸ್ ನ್ ಈ ಉಚ್ಚು ಇಪ್ಪುನ ಮರತ ಒಟ್ಟೆಗ್ ಮರತ ಸೂಂಬುಗು ಪಾಡುಂಡು. ಅಲ್ಪ ಉಚ್ಚು ಇಪ್ಪುನತ ಐಕ್. On finding a cobra in the hollow, the guard killed it. ಉಚ್ಚುನು ಸೇವಕೆರ್ ತೂದು, ಉಚ್ಚುನು ಆ ಕೊಠಾರಿಡ್ ಇಪ್ಪುನ ಉಚ್ಚುನು ಸೇವಕೆರ್ ತೂದು ಸೇವಕೆರ್ ಉಚ್ಚುನು ಕೆರ್ಪೆರ್ ಬೊಕ್ಕ ನೆಕ್ಲೇಸ್ ನ್ ವಶಪಡಿಸವೆರ್, ವಾಪಸ್ ದೆತೊನ್ಬೆರ್. The cow thank the crow, the crows thank the jackal and lived happily. ಕಕ್ಕೆ ಬುದ್ಧಿವಂತ ನರಿಕ್ ಸೊಲ್ಮೆ ಸಂದಾದ್ ಸಂತೋಷಡ್ ಬದುಕುಂಡು. The moral of the story is, ಈ ಸ್ಟೋರಿದ ನೀತಿ ಕತೆ ದಾದ ಪಂಡ, even the most powerful enemies, ಏತ್ ಬಲವಾಯಿನ ಪಗೆನಾಯೆ ಆಂಡಲ, ಈವನ್ ಆಂಡಲ, can be defeated with intelligence. Can be ಸಾಧ್ಯ ಉಂಡು, ಸೋಲ್ಪರ ಸಾಧ್ಯ ಉಂಡು ಒಯ್ಟ್? ಬುದ್ಧಿವಂತಿಕೆಡ್. ಬುದ್ಧಿವಂತಿಕೆಡ್ ಸೋಲ್ಪರ ಸಾಧ್ಯ ಉಂಡು. Okay, this is the end of the story. So you got the meaning of each words and hope you understand the stories and try to repeat the story, repeat and try to say the story the same. Okay, if any doubt, you can ask your mentors or can come to me. Okay, thank you. ಸೊಲ್ಮೆಲು. Stop.